ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಎಂಕಲ್ ಮಂದಾರ್ತಿ ಟೆಂಪಲ್ಗೆ ಬಿದ್ದಾಡ್ದ ಅಲ್ಪ ಜಾತ್ರೆ ಒಂದುಂಡ ತಂಚ ಎಂಕಲ್ ಡ್ಯೂಟಿಗೆ ಬರ್ತದೆ ಅಲ್ತರ್ದೆ ಒಂಚಿ ಪತ್ತೊಂಜಿ ಕಾಲವನಾಗ ಪಿದಾಡಿನಿ ಎಂಕಲ ಗಾಡಿಯಲ್ಲಿ ಬತ್ತನ ಅಂಚ ಬತ್ತ ಆರು ಸಾರಲ್ಲೇ ರೈಟ್ ನಿಗಲ ಎಂಕಲ್ಲ ಗಾಡಿ ತೆಲ್ಪೋರದಾನೆ ಎಂಕಲ್ ಟೆಂಪೋಡು ಪೋಂದುಲ್ಲ ಎಂಕಲ್ ಪಂಡ ಕಾರು ಪೂರ ಪಂಡ್ ಕೇಂದಿತ್ತ ಮಾತ್ರ ಎಂಕಲ್ಲ ಈತ ಜನ ಕಾಪಿನತ್ತು ಕಾರ್ ಇತ್ತಜಿ ಅಂಚ ಬಸ್ಸು ಪೋಕೊಂಡು ಡಿಸೈಡ್ ಮಾಡ್ತದ ಇಂಚನ ಗಮ್ಮತ್ತಿಗೆ ಎಂಕಲ್ನ ಅಕ್ಕಡ ಅಕ್ಕಡ ಪಂಡ ಇರ್ನ ಹಸ್ಬೆಂಡ್ ಟೆಂಪೋ ಬಸ್ಸಂಬಲ್ಲೇ ಬಂದು ಅಂಚ ಐಕು ಪೂರಾಗೆಲ್ಲ ಓಕೆ ಓಕೆ ಪೋಯ್ತು ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಲ್ಪುಗ ಬಂದು ಪಿದಾಡಿನ ಅತ್ತೆ ಗಮ್ಮತ್ತು ಆಪುಂಡು ಪಂಡ ಎಂಕ್ಲ ಈಗ ಅಡ್ಡ ಇಪ್ಪುಡಂದು ಹೆಣ್ಣೊತ್ತ ಅವ ಅಡ್ಡ ಹತ್ತಿ ನಾವು ಸ್ಕ್ರೀನ್ ಎತ್ತಿಜಿ ಎಂಕಲ್ ನೆಲಕ್ಕಿಂಚ ಒಂದು ಸ್ಕ್ರೀನ್ ಪಾಡ್ದು ಕುಲ್ದುತ್ತ ಬೊಕ ಮಲ್ಲೆಜಿ ತುಕ ಗಾಡಿಲ ಬರ್ಪುನತ್ತ ಒಂದು ಪೋಯ್ನಿ ಪೂರ ತುಂಬುತ್ತಿರು ಬ್ಯಾಕ್ ಸೈಡ್ ಬರ್ಪುನಾಗಲು ಫಸ್ಟ್ ಕುಲ್ಲನಾಗ ಅಂತೆ ನಾಚಿಗೆನೆ ಆಂಡ್ ಒಕ್ಕ ಗಮ್ಮತ್ತಿಗೆ ತಿಳ್ತ ಆಗಲು ಬ್ಯಾಕ್ ಸೈಡ್ ಬರ್ಪಿನಾಗೆಲ್ಲ ತಿಳ್ತೊಂದುತ್ತೆ ಎಂಕಲ್ ಆಗ ನೋಟು ಸೇರೊಂದು ತಿಳ್ತೊಂದುತ್ತ ಗಮ್ಮತ್ತು ಆಂಡತ್ತು ಎಂಚಾಪುನ್ ಪನ್ನೆ ಟೆಂಪೋಡು ಪೋಯಿನ ಲೈಕ್ ಸೂಪರ್ ಅಪ್ಪಳ ಎಂಚಾಪು ಲೈಕ್ ಅಪ್ಪಳ ಇದೆ ಅಪ್ಪಳ ಸುಜಾಕ್ ಇಸೆ ಪಂಡ ಎಂಚಾಪುನ್ ಲೈಕ್ ಅಪ್ಪನ ಸಾಂತಕ್ಕ ಒಂದು ಹಾಂ ಸರಿ ಎಂಚ ಒಂದು ಬೆಚ್ಚ ಬೆಚ್ಚ ಹೆಂಗೊಂತೆ ಅರ್ಕ ಬರ್ಕ ಗಮ್ಮತ್ತು ಅಪ್ಪನದ ಊರ ಒಟ್ಟು ಗುಲ್ಲು ಹೆಂಗೊಂತೆ ನಾಚಿಗೆ ಅಪ್ಪಣ ಹಾಕಿ ಮಕ್ಕಳಿಗೆ ಬಸ್ರು ಹಿಡಿದು ಬಿಟ್ಟು ಹಾಕಿರೈ ಎಂಚಾಂಡ್ಯಾ ಸೂಪರ್ ಮತ್ತ ಎಂತು ಇಂಕಲು ಅಂತೆ ದೂರ ಇಪ್ಪನ ಜತ್ತ ಜನಗ್ಲಿತ್ತಿನ ಜತ್ತ ತೆಲುಪಿರದಾನೆ ಬಂದು ಮಾತ್ರ ಎಂಕಲಂತೂ ಫುಲ್ ಎಂಜಾಯ್ ಮಾಡ್ತಾ ಗಮ್ಮತ್ತಾಂಡು ಒಂಜಿ ದೇವಸ್ಥಾನಕ್ಕೆ ಪೋಡೆ ಬಂದಿತ್ತು ನಿಂಕಲಿ ಬೊಕ ಬಸ್ಸು ಬರೋ ಲೇಟ್ ಅಮ್ಮ ಬೊಕ ವಾಮಿಟ್ ಬರ್ಪುಂಡು ಬಂದು ಎಂಕಲ್ ಗಾಡಿ ಮಲ್ಪುಗ ಅಂತ ಪ್ಲ್ಯಾನ್ ಮಾಡ್ತೀನಿ ಬೊಕ ಎಂಕಲ್ನ ಟೈಮ್ಗೂ ಎಂಕಲ್ನ ಬಜೆಟ್ ತಿಕ್ಕು ನಂಚಿನ ಗಾಡಿ ಸಿಕ್ಕಜಿ ಬೊಕ ಎಂಕಲ್ ಜನಲ ಜಾಸ್ತಿ ಇತ್ತ ಎಂಕಲ್ ಜಸ್ಟ್ ಒಂಜಿ ಕಡೆ ದೇವಸ್ಥಾನ ಪೋರೆಗಿತ್ತೀನಿ ಅಂಚ ಎಂಕಲ ಟೆಂಪೋಡು ಬರ್ತೀನಿ ಅವು ಒಂಜಿ ಎಂಕಲಿಗೆ ಮಸ್ತ್ ಗಮ್ಮತ್ಲಾಂಡ್ ಬಸ್ಸು ದಾಂಡ ಬಸ್ ಜತ್ತು ಪೋಪಿನೇ ಬಂಗ ರಶ್ ಉಂಟು ಈ ಚಪ್ಪಲ್ ಸಿಕ್ಕ ಎಂಕಲತ್ತೆ ಟೆಂಪಲ್ ದುಲೈ ಬತ್ತ ತುಲೆ ಏತು ಶೋಕು ಡೆಕೋರೇಷನ್ ಮಲ್ದೇರು
ಮಸ್ತ್ ಶೋಕ್ ಆತನ ಎಂಕು ಲೈನ್ ಹಿಡ್ದೆ ಬತ್ತೀನಿ ಲೈನ್ ಹಿಡ್ದು ಇಡೆ ಮುಟ್ಟ ಬರ್ರಿ ಏತು ಪೊರ್ತಾಣೊಂಜಿ ಅರ್ಧ ಗಂಟೆ ತಾಗಣ ಅಂದು ಒಟ್ಟು ದೇವರ ದರ್ಶನ ಮಲ್ಪೊಡು ಬಂದು ಬತ್ತ ಲಂಚನೆ ಮಸ್ತ್ ಶೋಕ್ ಆತನ ಡೆಕೋರೇಷನ್ ದರ್ಶನ ಅದು ಎಂಕಲ್ ವಣಸಿಗೆ ಬತ್ತ ಎಂಕಲ್ ಬಫೆಟ್ ಪೋಯ ಅಲ್ಪ ವಣಸಾಂಡ್ ಲಾಯ್ಕತ್ತು ವಣಸು ನೀವು ಊಟ ಮಾಡಿ ಅವಳು ನಿಲ್ತಾಳೆ ಅಲ್ಲಿ ಮಾರು ಎಸದೀನಿ ಆರೆ ಆರು ಉಂಟು ಬರ ಮಟ್ಟ ಮೊಲಂತೋಲ್ಗೆ ಒಂದು ತುಲೆ ನಾಗದೇವಿಯರ ವಿಡಿಗೆ ಪಂಡಿ ದೇವಸ್ಥಾನ ಪಿದಾಯಿ ಬತ್ತ ಪೂರ ಪರ್ಚೇಸ್ ಮಲ್ಪೆರೆಗೆ ತೋಂ ಪೋಂದುಲ್ಲೇರು ಚಾಕ್ಲೇಟ್ ಹೆಂಗೆ ಚಾಕ್ಲೇಟ್ ಹೆಂಗೆ ಉದ್ದ ಮಾಡ್ತೀವಿ ಇನಿತ್ತ ಟೂರ್ ಮುಗಿಂಡು ಪಿದಾಡಿ ಅದೇ ಟೆಂಪೋ ಗಾಡಿ ಬರಲಿ BMW ಅಂತ್ಯ ಪಂಡ್ಲ BMW ಉಂಡು ನಾಡು ಏರ್ಲ ಇಪ್ಪಂದ ಬಿತ್ತಾರೋಣ ನ್ಯಾಚುರಲ್ ಪಾಪ ಸುತ್ತು ಬರೋಡ್ದಲ್ಲ ₹12 ಐದು ₹100 ಮೋಜಿ ತಾಳಿ ಕೊಟ್ಟದ್ದು ಮೋಜಿ ಕಣ್ಣು ಅವೇನಕ್ಕೆ ಮೀನು ಪಾಡ್ರಿಗ ಅವು ಆತ್ಮಲ್ಲ ಪೂಪುಣ ನಿಗಲ್ಲ ಡೀ ಫ್ರಿಜ್ಜಿಗೆ ಮಲ್ಲ ಆಪಿಲ್ ಹಾಕೊಂಡು ನೂಲ್ ಪಾಡ್ರಿಗ ಫ್ಯಾಕ್ಟ್ರಿಗ ಆಮೇತಲ್ಲ ಸ್ಮೂತ್ ಉಂಡಿಯಾ ಅದು ಎಕ್ಸ್ಟ್ರಾ ತಿನ್ನಪ್ಪಾಡು ಚೂಕ ತೂಕ ಇಷ್ಟು ಜನರಿಗೆ ಅದು ಸರಿ ಆಗ್ತದೆ ಪರವಾಗಿಲ್ಲ ಒಂದಕ್ಕೊಂದು ಫ್ರೀ ಕೊರ್ಜರ ಚರ್ಚೆ ಕೊರ್ಜರ ಪಕ್ಕದ ಹೇಳ್ತೀನಿ ಅವು ಪಕ್ಕದ ಹೇಳ್ತೀನಿ ಮುಗಿಣಿ ಇನ್ನಿತ್ತ ಜಾತ್ರೆ ಮುಗಿಂಡು ನನ್ನ ಎಲ್ಲದ ಜಾತ್ರೆ ಎಲ್ಲೇ ಒಂದು ಕೊಡಸು ಎಲೆ ಕೊಡ ಉರುಡು ಎಲೆ ಕೊಡ ಉರುಡದ ಇವಾಗ ಶನಿವಾರ ಏನೋ ಮಂಡಿ ಶನಿವಾರ ಪಡುಗೆರೆ ಪಡುಗೆರೆ ನಾನು 10 ಜರಗಳು ದಾಯ್ ಕಾಣ ಎಂಕ ಲೈನ್ ಪೋತಾಂಡಲ್ಲ ನಿಧಾನ ಪೋ ದೇವ ದರ್ಶನ ಮಲ್ತ ಅಂಚ ಮಸ್ತ್ ಎಂಜಾಯ್ ಎಂಜಾಯ್
ಇತ್ತೆ ಪೋಪಿ ಮಲ್ಲ ಅದೇ ಕೂಡ ಬೇರೆ ಫೋನ್ ನಮ್ಮ ಗಾಡಿದ್ಲೆ ಲಾಯ್ಕ್ ಗಮ್ಮತ್ ಕುಲೋದು ಎದುರು ಕುಲೋದು ಮಾಡ್ತಿರೋದು ಗಾಡಿ ಉಂಡಿಯಾ ಹಾಂ ನಮ್ಮ ಹೆಸರು ಗಾಡಿ ತೋಜ ನಮ್ಮ ಗಾಡಿ ನಮ್ಮ ಬಿದ್ದಾಡು ಅದೇ 600 ಗಂಟೆ ಬಿಚ್ಚವು ನಮ್ಮ ಐರಾವತ ಅಂದು ಸತೀಶ್ ಇದಾಡಿ ನಮ್ಮ ಗಾಡಿ ಜನಪುರ ಕಮ್ಮಿ ಜನಪುರಲ್ಲೇ ಏನತ್ತ ನಾನಾ ನಮ್ಮಿದ್ದಾಳು ಗಾರ್ಮೆಂಟ್ಸ್ ಇಲ್ಲಗ ಮಿಡ್ಲ್ ಶಾಪ್ ಚಾಪರ್ ರೆಂಟ್ ಚಾಪರ್ ರೆಂಟ್ಗೆ ಹೋಟೆಲ್ ಎದ್ರು ಅಂತ ತೋರಿಸಿದ್ದು ಜಪ್ ಕೊಡತ್ತ ನಾವ ಬಸ್ ಇಂಚ ಕಾರ್ಪುರ ನೀರ್ದು ಕುಲ್ಲೇರ ಹಾಪುಂಡ ಮಕ್ಕಕ್ಕೆರಲ್ಲ ಎರನೇರು ನೊಟ್ಟು ಕುಲ್ಲೋಡು ಪೂರ ಒಟ್ಟು ಕುಲ್ಲೇರ ಬೋಟ ಜಪ್ಪುನಾಗಲ್ಲ ಜಪ್ಪೋಲಿ ಪಿರಾಡ್ ಪುರ ಮಾತ್ರ ಒಂದು ತೆಲ್ಪೇರು ಅವು ಪೂರ ಇಗ್ನೋರ್ ಮಾಡ್ಬೋಡು ಇದು ವಿಡಿಯೋ ಅಂತಲ್ಲೇರಾ ದೇರ ಆಗ ವಿಡಿಯೋ ಬರ್ತಾರೆ ನಮ್ಮಲಾಗಲ್ಲ ವಿಡಿಯೋ ಅಲ್ವ ಅತ್ತ ಎಂಚ ಪೋಯರು ಇಂಪಾರ್ಟೆಂಟ್ ಅದ ದೇವಸ್ಥಾನ ಪೋಯಿನ ಇಂಪಾರ್ಟೆಂಟ್ ವೈಟ್ ಪೋಯರ್ ಬಂದು ಇಂಪಾರ್ಟೆಂಟ್ ದೇವಸ್ಥಾನ ಪೋಯರ್ ಎಂಚ ಚಾಗೆತ್ತು ಕೊಟ್ಟೆ ಒಟ್ಟುಡು ತಿಂಡಿಲೆಗೆತ್ತು ಕೊಡ್ತಾರೆ ತೂಣ್ಣ ನಿಜ್ಜಿಗೆ ಖಾಲಿ ಚಾಗೆ ಖಾಲಿ ಚಾ ಬರ್ತೆ ಒಲ್ಲಾಗಿ ಮಾಡ್ತೀವಿ ಇಸ ನಮ್ಮ ಬಡ ಉಂಪ ನೋಡಂದ ಅವಿಸೆ ನಮ್ಮಪ್ಪ ನೋಡ ಬಡ ಬಡ ಅದಗಂತಿ ಅದಗೊಂದು ಚಾಗಿತ್ತು ಎಂಕಲ್ಲ ಡ್ರೈವರ್ ಮೇರೆ ಅವ ನಿಗಲೇನೆಲ್ಲ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮಾಡ್ತೀನಿ ಸತೀಶ್ ಅದಲ್ಲ ಬೇರೆ ಅವ ನಿಗಲೇ ಗಾಡಿ ಬೋಡಿಂದ ಕಾಂಟ್ಯಾಕ್ಟ್ ಏನು ಚಾ ಐಟು ಒಂಜಿ ಚಪ್ಪೆ ಗೋಲ್ ಬಗ್ಗೆ ಗೊತ್ತುಕೊರಿಯರವ ಶಾಂತಕ್ಕ ಮಸೇಲ್ ಒಂದಿಲ್ಲ ಇಲ್ಲ ಮಸೇಲ್ ನಾರೆ ಅವ ಅರೆಂತ ಒಂಜಲಿ ಶೋಕ್ ಮಲ್ದಿರತ್ತಾ ಅವು ಕಂಬಳ ಚಾ ಬತ್ತೆ ಎಂಕಲೇಸ ಬತ್ತ ಗಾರ್ಮೆಂಟ್ಸ್ಗೆ ಪೋತೀನಿ ಅಂಚ ಬತ್ತ ತುಲೆ ಎಂಕಲ ಚಾ ಪರ್ನಾಗ ತಿಂಡಿತ್ತನ ತಿಂಡ್ರಗೆ ಬಂದು ಪೂರಗಲ್ಲ 10 ಜನಕ್ಕೆ 10 ಪ್ಲೇಟ್ಗೆ ತಂದು ಲೆಕ್ಕ ಅವನು ಮೇಡಮ್ನ ಲೆಕ್ಕ ಅವನು ಯಾಕೋರಿ 200 ಬಚ್ಚಂಕಾಯಿ ಮೂಲ್ ಪಾಲ್ ಮಲ್ತೀನಿ ಕಟ್ಟು ಮಲ್ತೀನಿ ಅಲ್ಲಿ ಪಾನೋಡಿಗೆ ಬಚ್ಚಂಕಾಯಿ ಸೂರ್ಯಕಾಯಿ ಪಾಲ್ ಮಲ್ತೀನಿ ಈ ದಿನ ಕೆಲಸ ಅಲ್ಪ ಆತಾ ಇನ್ನೊಂದು ತಿರುಗಿ ಜಾಸ್ತಿ ಖರ್ಚು ಎಂಕಲ್ ಚೀಪ್ ಆ್ಯಂಡ್ ಬೆಸ್ಟ್ 190 rupees 100 ರೂಪಾಯಿ ಮಂದಾರ್ತಿ ಹೋದ ఒక ಪರ ತಿನ್ನೆ ಆತ ಐಸ್ ಕ್ರೀಮ್ ಪುರ ತಿನ್ನೆ ಇಲ್ಲಾಗ ಬತ್ತ ಎಂಕಲ್ ಬೇರೆ ತಲ್ತದೆ ಪೋದಿತ್ತೀನಿ ಅಂಚ ಅಡೆಗೆ ಪೋಯೆ ಬೊಕ್ಕ ಫುಲ್ಲು ಸಾಕಾಗ್ತದೆ ಅಂಚ ಬತ್ತ ಎಲ್ಲ ಇಂಚು ಡ್ಯೂಟಿ ಮಲ್ತೀನಿ ಇನ್ನು ಮಗಿ ನಮ್ಮ ಮಲ್ತಲ್ಲಿ ಸ್ಕೂಲ್ ಬೈದೆ ಓ ಆಯುಷ್ನ ಮ್ಯಾಗಿ ಅಲ್ಲ ಆತ ನೀರು ಬೊಟ್ಟು ಚಂದಮ್ಮ
ಜಾಸ್ತಿ ಆಯ್ತಾ ಆಯುಷ್ ಮ್ಯಾಗಿ ಮಲ್ಪು ಆಯುಷನ್ ಬಿಡದೆ ಹೋಗ್ತೀನಿ ಆ ಟೆಂಪಲ್ಗೆ ಆಯುಷ್ ಸ್ಕೂಲ್ ಇತ್ತಿನತೆ ಅತ್ತೆ ಮಗ ಪಾಪ ಯಾನಿಪ್ಪು ಜೊತೆ ಆಯನೇ ಮಲ್ತವಿಂದ ಮ್ಯಾಗಿ ಅಡಿ ಇದು ರಡ್ಕ ಬರುತ್ತಾನೆ ಏತ್ ಮ್ಯಾಗಿ ಬರ್ದಾರ 5 ರೂಪೀಸ್ ರಡ್ ಬರ್ದಾರಾ ಬಕ್ಕ ಕೂಡ ಎಗ್ ಹೊಸೋದಿನ ಎಗ್ ಬಾಡ್ರೆ ಓ ಮೈ ಗಾಡ್ ಆಯ್ತು ದಾಲ ಬಸ್ ಜೊತೆ ನಾನು ಆಯ್ತು ಕಾಪಿ ಮಲ್ಪಡೆ వచ్చా ఆ స్కూల్ ఇస్తున్నా తను సాయం సంపోతుంది ఇంకలే పోయింది బొక్క ఇంకన్నా స్పెషల్ గాడి రాయ కావాలి అది ఎదుర్కొందాండ ప్లేస్ ఇస్తాను అండ్ పూరగా నమ్ము ఒరి బేత ఎదుర్కొన్న వచ్చింది రొట్టుకు ఆಯ್ತು చాకీ వస్తాయి నాడువారా 5 ಬ್ಯಾಗ್ ಉಂಡತ್ತ ಲೈ ಬಾಬು ಮಾನ್ ದಿಕ್ಕದು ಜರ ಬತ್ತು ಫಸ್ಟ್ ಕೈ ಕರ್ದಿಕ್ಕೆ ಡ್ರೆಸ್ ಚೇಂಜ್ ಮಾಡ್ಕೊಡು ಬೊಕ್ಕ ತಿಂಡಿ ಪೂರ ತಿನ್ನೋಡು ಮುಂದೆ ಸಿಪ್ಪುಡು ಉಂಡು ಅಂದ ಆಲಗೆ ಎತ್ತೊಂಜಿ ಮಗ ರಶ್ ಇತ್ತ ಜೊಂಬು ತರಬೇನೆ ಹೊತ್ತು ಆಯ್ತು ಚಾಕಿ ವಸತಿ ಕಮ್ಮಿದ ಏನೋ ಏನೋ ಮಗ ಇರೇ ಆಯ್ಚುಗು ಒಂದು ಚುಕ್ಕಿ ಬಸ್ ಹತ್ತೀನಿ ಬೊಕ್ಕ ಒಂದೇನು ಮಗ ಚಿಂಗಮ್ಮ ಚಾಕ್ಲೇಟಾ ಚಾಕ್ಲೇಟ್ ಬೊಕ್ಕ ಜೆಲ್ಲಿ ಆಯ್ಗಿಷ್ಟ ಬೊಕ್ಕ ಬಕ್ಕ ಅವನು ಮಣಸಾಯಿ ಬಕ್ಕ ತಿಂದು ಒಂದು ಯಾನ್ ಸರ್ಪಿನ ಹತ್ತದ ಕಡ್ಲೆತ್ತಿನ ಹತ್ತ ಅಂದತೆ ಅವತ್ತು ಯಾನವ ಅಂದೇನಿ ಯಾವ ಖುಷಿ ಅಂದ ಹಾಂ ಇಷ್ಟೇ ಗಾಳಿ ಬತ್ತ ಪರ್ಸ್ ಖುಷಿ ಅಂಡ ಬಾಬುಗೂ ಎಂಕದಾಲಿಗೆ ತಂದು ಜತ ಮಗ ಇಂಕ ರೆಡಿಯರ್ ಹಿಂಗೆ ತೊನಿ ನಾನು ಮಂಜಿಗೆ ತೊಂದ್ರೆ ಪೋಯಿನಿ ಪಾಪ ಕೊಂಚ ಪಾಪತ್ತೇರು ಹಿಂದಿದಾಗ ಅದು ಚೇಂಜ್ ಇಜ್ಜಿ ಬಂಡೇರು 500 ತೊರ್ನದ ಈಗ ರಡ್ಡಿಗೆ ತೊನೆ 50-50 ರೆಡ್ಡಿ ಇಯರಿಂಗ್ ಅಯ್ಯಯ್ಯ ಕಟ್ಟು ಲಾಸ್ಟ್ ಟೈಮ್ ಇಂಚಿನ ಇತ್ತು ಏನು ಅಕ್ಕ ನಮಗೆ ಕುಲ್ಲುದು ಕಟ್ಟು ಮಲ್ತು ಬಾಡಿ ಅವು ಇತ್ತೆ ಅಂಪಾಸವ್ರನ್ನೆಲ್ಲ ಕಟ್ಟ ಬೇತೆ ಬೇತೆ ಆಯ್ತು ಡೈಲಿ ಕೇಟವು ಎಡ್ಡೆ ಪೂಜಾ ಕೊಂಚೊಂದು ಕೆತ್ತೊಂದು దాన్ని ಒಂದೊಂದು ಲೈಕು ಕಟ್ಟಾಣ ವೇಸ್ಟ್ 50 ರೂಪೀಸ್ ఇంకా నా ఇష్టం మ్యాగీ ఉండు నానంత ఫ్రెష్ మీయోడు ఒక్క మధ్యాహ్నం వండ సల్లాండు యాక్షన్ స్కూల్ ఉండండి ఉప్పు కై పావుడు మసాలా ఉండు మ్యాగీ రెడీ అండ్ ಗುಡ್ ಬಾಯ್ ಅನ್ನ ಪಾಪ ಏಪಲ ಜೋಕ್ಲಿ ಪಾಪ ಬರ್ನಾಗ ಇಲ್ಲಾಡಿ ಎಲ್ಲ ಮಲ್ತು ಕೊರ್ಪಿದೆ ಪಾಪ ಆಯ್ಗೆ ಯಾರು ಪೂಜಿ ಇಲ್ಲಾಡು ಅಂಚ ಆಯ್ನಿ ಮಲ್ತಬ್ಬಿ ಗುಡ್ ಬಾಯ್ ಏನು ಪನ್ಪೆ ಕಾಪಿ ಮಲ್ತದ್ದು ಬಿಸ್ಕಿಟ್ ಏನೋ ತಿಂದ ಲೇಸ್ ತಿನ್ನೋತ್ತೆ ಈಸೆ ಕೆಲವು ಬರ ನ್ಯೂಸ್ ಬರ್ತಬೇಕು ಲೇಸ್ ತಿಂದಿನ ಕೈದು ಅಂತ ಬೇಕತ್ ನಿಮಗೆ ಆಡೆಲ್ಲ ಒಂಜಿ ಮಮ್ಮಿಗೆ ಚೂರು ಬೋಡಕ್ಕೆ ಹಿಂಡರ ಇರು ಒರಿಯೇ ತಿನ್ನೋಲ್ಲಾರದ ಚೂರು ಮಮ್ಮಿಗೆ ಕೇಂಡಾರ ಬೋಡ ಬಂದು ಬಾಬಾ ಬಾಬು ಚೂರು ಹೆಂಗೆ ಟೇಸ್ಟ್ ರೀ ಬೆಚ್ಚುಂಡು ಎಗ್ ಮಾಡ್ದಾರಾ ಇನ್ನು ಫ್ರೈ ಇನ್ನು ಫ್ರೈಡ್ ಆಗ್ತದ ಇಂಕ ಬಚ್ಚಿ ಹಿಂಗೆ ಬಂದು ಫುಲ್ಲ ನಾನು ಆಯುಷನ್ ಬುಡ್ದು ಬಚ್ಚನಕಾಯಿ ತಿಂದೆ ವಾಟರ್ ಮೆಲನ್ ಒಟ್ಟು ಬೊಕ್ಕ ಒಂದು ವೀಡಿಯೋಡಾಗ ಹೆಣ್ಣು ಮಾಡ್ತೋಲ್ಲೆ ಮಸ್ತ್ ಗಮ್ಮತ್ತಾಂಡು ಮಾತ್ರ ನಮ್ಮ ಪೂರಲ್ಲ ಒಂಜಿ ಜರ್ನಿ ಎಂಜಾಯ್ ಹಾಕ್ಕೊಂಡು ಒಂದು ನಮ್ಮ ಟೆಂಪಲ್ ಬಾಯ್ ಒಂದು ನಮಗೆ ಫಸ್ಟ್ ಒಂಥರ ಒಂದು ನಾನು ಮಲ್ಲೇಜಿ ರೋಡ್ ಬೋನು ಪ್ರತಿಯೊಂದು ಹೊಂದ್ತೇರು ಗಮ್ಮತ್ತು ಬಂತೇರು ವಿಶ್ಲಮ್ ಅಂತೇರು ಅಂಚೆ ಗಮ್ಮತ್ತಾಂಡು
ನಮ್ಮ ಬಸ್ ಪೋಡ ಎಂಕಂತೂ ಎಡೆಲ ದೂರ ಪೋನಾಗ ಟ್ಯಾಬ್ಲೆಟ್ ಗೆತೊನಂದೆ ಪೋವೆರೆ ಗ್ಯಾಪ್ನೇ ಎಂಕ್ ಗೆತೊ ನೋಡಿ ಇಂಕ್ ಉಡುಪಿ ಮುಟ್ಟ ಪೋವೆ ಅವೆಡ್ ಜಾಸ್ತಿ ಇಂಕ್ ಪೋರೆ ಕಾಪು ಜನ ಕಾಪು ಪೋಯಡಲ ಟ್ಯಾಬ್ಲೆಟ್ ಗೆತೊಂ ಬೆಂಚ ಇನಿ ಆನ್ ಟ್ಯಾಬ್ಲೆಟ್ ಗೆತೊನಂತೆನೆ ಪೋಯಿನಿ ದಾಲ ಆತುಜಿ ಅಂಚ ಇಂಕಲೆಗ್ ಮಂದರ್ತೀನಿ ಪೋಡ್ ಪಂದೇನು ಅಂತ ಮಸ್ತ್ ರಶ್ ಉಪ್ಪುಂಡು ಪಣೋಗ್ತೇವೆ ಅಂಚ ಯಾನ್ ಏಪ ಪೋತಿನ ತಾನೆ ಇಂಕ ನೆನಪ್ಲೇಜಿ ಪೋತಿನ ಯಾನಗಳು ಪೋತು ಜನ ತ್ಯಾಂಡಲ್ಗು ಎಂಟ್ರಿ ಅವನ ಏಪನ ಹೊರ ಪೋತೆಂದಾಂಡು ಏಪನಂದ ಇಂಕಂತ ಗೊತ್ತುಜಿ ಖುಷಿ ಆಂಡ್ ಮಸ್ತ್ ಬೊಕ ದೇವನ ದರ್ಶನ ಅಲ ಪೂಜಿ ಪಣೋಗ್ತೇವೆ ಪೋರೆಗೆ ನಾವು ಬಲಿ ನಾವು ಒಂದೊತ್ತಂಡು ಬೊಕ ಲೈನು ಸುಲ್ ಪೋಯ ತುವೇರೆ ಕಾಣ್ ಖುಷಿ ಆಂಡ್ ಅಂಚ ಟೆಂಪೋಡು ಪೋಯಿನಲ್ಲ ಒಂಜಿ ಗಮ್ಮತ್ ಆಂಡ್ ಎಂಜಾಯ್ ಪೂರಾಗೆಲ್ಲ ಗಮ್ಮತ್ ಮಾಡ್ತದೆ ಖುಷಿ ಆಂಡ್ ಪೋಯಿನ ಅಂಚ ನಿಗಲೆಗ್ಲ ಒಂದು ವೀಡಿಯೋ ಇಷ್ಟ ಆವಂದೇನುವೆ ಇಷ್ಟ ಆಣ ಒಂಜಿ ಲೈಕ್ ಮಾಡ್ಲಿ ಅಂಚೆನೆ ಏರ್ ಪೂರ ಎಲ್ಲ ವೀಡಿಯೋ ತಗೊಂದಿಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದು ತಗೊಂದಿಲ್ಲ ರಾಗ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಾನು ಅಂಚಿನ ವೀಡಿಯೋಸ್ ಪಾಡೊಂದಿಪ್ಪೆ ಅಂಚಿನ ಸಪೋರ್ಟ್ ಮಾಡ್ತೀವಿ ಥ್ಯಾಂಕ್ ಯು ಸೋ ಮಚ್.